ನಮಸ್ತೆ. ಎನ್ನ ಪುದರ್ ಗುಡೋಲಿ ಜನಾರ್ದನ ಅಂದು ಪೇರಜೆ ಗ್ರಾಮ ಗುಡೋಲಿ ಬಂಟ್ವಾಳ ತಾಲೂಕು. ಯಾರ ನೇಮ ಆಟರಿಸುವಂಥದ್ದು ಮೂಜಿನ ಕ್ಲಾಸ್ ಇಪ್ಪನಾಗ ನೇಮ ಕಟ್ಟಿರಕ್ಕೆ ಶುರುವಂತೆ ಸುರುತ ಕಟ್ ನೇಮ ಅಂದ ಪಪ್ಪನೊಟ್ಟಿ ಕಲೆಂಜಿ ನೇಮ ಕಟ್ಟದೆ ಐದಕ್ಕ ಮಲ್ಲ ಶಾಲೆ ಬಂದಿಪ್ಪನಾಗ ಕಲ್ಲುಟ್ಟಿ ನೇಮ ಕಟ್ಟಿದ್ರು ಅಂತೆ. ಏನು ಎಜುಕೇಷನ್ ಸೆಕೆಂಡ್ PUC ಎಂಕ್ಲ ಮೂಲ ವೃತ್ತಿ ಅವೆ ನೇಮ ಕಟ್ನವೆ. ನಾನು ಕಲ್ಲುಟ್ಟಿ, ಪಂಜುರ್ಲಿ, ಗುಳಿಗೆ, ಕೊರಗಜ್ಜೆ, ಚಾಮುಂಡಮ್ಮ, ಜುಮಾದಿ, ರಕ್ತೇಶ್ವರಿ, ಉಲ್ಲಾಕುಲು, ಗುರುಳ್ಳಲ್ದಿ ಇದು ಕಟ್ಟಿದೆ. ಜಾಸ್ತಿ ಕಟ್ಟಿನ ದೈವ ಪ್ರತಿ ವರ್ಷ ಲೆಕ್ಕ ಕಲ್ಲುಟ್ಟಿ ಜಾಸ್ತಿ ಕಟ್ಟಿನ ದೈವ. ಐದಕ್ಕ ಪಂಜುರ್ಲಿ, ಐದಕ್ಕ ಮಂತ್ರ ದೇವತೆ. ಬಾಕ ಸಾಧಾರಣ ಮಟ್ಟಿಗೆ ತುಳುನಾಡು ಮಾತ ದೈವ ಕಟ್ಟಿದೆ. ಕೋಡ್ದಬ್ಬು ದೈವ ಬಗ್ಗೆ ಕಟ್ಟಿದಿ. ಎನ್ನ ಪಪ್ಪನ ಪುದರ್ ಬೊಗ್ಗನಲ್ಲಿಕೆ ಅಂದು ಆರು ತುಂಬುರ್ದು ಗ್ರಾಮ ದೇವ ರಾಜ್ಯ ದೇವದ ನೇಮ ಕಟ್ಟುವಂತಾರೆ. ಎಂಕುಲ ಪಪ್ಪರ ದುಕ್ಕನೆ ಎಂಕುಲು ಜೋಕುಲು ಕಟ್ಟೊಂದು ಬರ್ತದೆ. ಯಾರ ಬಾರಿ ನೇಮದ ಪುಗಾರ್ತದೆ ನೇಮ ಕಟ್ಟುವಂತಾರೆ. ರಾಜ್ಯ ದೈವ ಪ್ರಧಾನ ದೈವ ಬಂದ ಗ್ರಾಮ ದೈವ ಗುಡ್ಡ ಚಾಮುಂಡಿ ಸಾರತಂಜಿ ಪಾಲದನಿತ್ತ ಅಟ್ಟಿ ಎಡ್ಡೆ ಪುಗಾರ್ತೆರಿತ್ತಾರೆ. ಆರ ಮರಣ ನಂತರ ಇತ್ತೆ ಐನೆಂಗ್ಲ ಅನ್ನೆ ಗ್ರಾಮ ದೇವದ ನೇಮ ಕಟ್ಟೊಂದುಲ್ಲೇರು. ಎಂಕುಲು ಒಟ್ಟು ಅಪ್ಪಮ್ಮಗೆ 8 ಜನ ಜೋಕುಲು ಐನು ಕೊಂಡುಲ್ಲ ಮೂಜಾಲ್ಲ ಮಲ್ಲನ್ನಿ ನಡುವಲನ್ನಿ ಲಾಕ್ದ ಮಿಗ್ಗ್ಯಾನ ಆನುಲ್ಲೆಟ್ ಎಂಕ್ ಮದ್ವೆ ಆಗ್ತದೆ. 2 ಜನ ಜೋಕುಲು 2 ಆನುಲೆ ಶಾಲೆಗೆ ಹೋಗ್ನ ಒಟ್ಟಿಗೂ ಎಂಕಲ ಮೂಲ ಕಸಬು ಹಿರಿಯಾಕಲು ಮಂತೊಂದು ಬರ್ತಲ್ಲ ಎಂಕಲ ಕೆಲಸವನ್ನು ಹಾಗೆ ಇತ್ತರ ಇಂಟ್ರೆಸ್ಟ್ ಉಂಟು ದನ ಮಿತ್ತಿಗಳ ಹಾಗೆ ಎಂಕಲ ವಂಶದ ಕೆಲಸವನ್ನು ಮಲ್ಪವಡುಲ್ಲ ಕಲ್ಪವ. ನೇಮ ಕಟ್ಟೆರೆ ಪ್ರೇರಣೆ ಎಂಗ್ಲ ಪಪ್ಪ ಇಂಗ್ಲ ಎನ್ನ ಗುರು ಎಂಕ ಅನ್ನಿ ಎಂಚ ಪಪ್ಪರ ದುಃಖೈತೆ ರಾಜನ್ ದೇವ ಅನ್ನೆ ಕಟ್ಟೊಂದುಲ್ಲೆರ್. ಅನ್ನೆ ಎಂಗ ಬೇಗ ಪರಿ ಒಟ್ಟು ಮಂತದುಲ್ಲ ಅಲ್ಲಿ ಪುಗಾರ್ತೆಗೆ ಬರ್ರೆ ಕಾರಣ ಅನ್ನಿ ಗುಡಲಿ ಆನಂದ ಎಂದು ಆ ರೀತಿ ಪಪ್ಪನ ನೇಮ ರಾಜನ್ ದೇವದ ಮತ್ತು ಮಲ್ಲ ನೇಮ ಆರು ಕಟ್ಟೊಂದುಲ್ಲೆರ್. ಆರ ಬಗ್ಗೆ ಬಂದ್ಬಿಡ ಆರ ಇಲ್ಲಿರ್ದು ಗ್ರಾಮ ದೇವದ ಬಾಕಿ ಇಲ್ಲಿ ದೇವದ ಚಾಕರಿ ಮಂದಿರ್ತಾರೆ. ಎಂಕ್ ಮಾತ್ರ ತಂದೆಗಳ ಕುಟುಂಬದಾಗ್ಲಿಗೆ ನೇಮ ಕಟ್ಟಿಟ್ಟು ಎಲ್ಲಿರ್ದು ಪ್ರೋತ್ಸಾಹ ಕೊರ್ನಾರು ಇತ್ತೆಲ್ಲ ಪ್ರೋತ್ಸಾಹ ಕೊರೊಂದುಲ್ಲೇರು. ಇತ್ತೆಲ್ಲ ಎಂಕ್ಲ ಹಿರಿಯ ಆಕಳು ಮತ್ತು ಚಾಕ್ರಿ ಗ್ರಾಮ ದೇವತಾರ ಮಲ್ತೊಂದುಲ್ಲೇರು. ದೈವಾರಾಧನದ ಬಗ್ಗೆ ಪನ್ಪುನಲ್ಲ ದುಂಬುದು ಇಂಚೆಲ್ಲ ಬರ್ತೊಂದು ಇಂಚಿನ ಪದ್ಧತಿ ದೈವಾರಾಧನೆ ಅನ್ಪು ನಾವು ಆಯ್ಕೆ ಹಿರಿಯಾಕಲ್ನ ಆಚಾರ ವಿಚಾರ ಹೊಡೆದು ಮಂತೊಂದು ಬರ್ತು ನಾವು ಅಲ್ಲಿ ಹಿರಿಯಾಕಲು ಇಂಚ ಮಂತೊಂದು ಬರ್ತಾರೆ. ಐನ ಆಚಾರ ವಿಚಾರ ನಿತ್ಯ ಹಿರಿಯಾಕಲು ಮಂತೊಂದು ಬರೋದಿಲ್ಲ. ದುಂಬು ಕಟ್ಟುಪಾಡು ಕ್ರಮ ಪ್ರಕಾರ ಅವನಿತ್ತು ನೇಮದ ಕೆಲಸ ಇತ್ತೆಲ್ಲ ಅವೇ ಕಟ್ಟುಪಾಡು ಕ್ರಮ ಪ್ರಕಾರ ಅವನುಂಟು. ಕೆಲವೊಂದು ಕೊಡಿ ಐನ ಅಜ ತತ್ತೊಂದುಂಡು ಒಂದು ಪರಳೆ ಆಗ್ತದೆ ಮಾತ ಕೊಡ್ಡ ಅಜ ತತ್ತೊಂದು ಇಜ್ಜಿ ದುಂಬುರ್ದು ಕೆಲವು ಕೊಡ್ಡಿ ಮಾತ್ರ ನೇಮದ ಆವಂತೇನೆ ಇತ್ತೆ ಮಾತ ಅಜೀರ್ಣಾವಸ್ಥೆ ಇತ್ತನಂಚಿನ ಸಾನಗಳು ಮಾತ್ರ ಹೊಸತ್ತು ಜೀರ್ಣೋದ್ಧಾರ ಮಾತ ಅದು ಮಸ್ತು ಕೊಟ್ಟು ಬ್ರಹ್ಮ ಕೆಲಸ ಅದು ನೇಮ ಮಾತ ಆವಂದು. ದುಂಬುಡು ಬಾರಿ ಬಡಪಸ್ತು ನೇಮ ಆವಂತಂದು ಇತ್ತೆಂಚಾತು ಇತ್ತೆ ಪುರ ಪೂ ಪಿಂಗಾರ ಬುಲ್ಲಿ ಬಂಗಾರಡು ಮತ್ತು ಬಾರಿ ಗಾಂಡು ಗೌಜಿಡು ಗಮ್ಮತ್ತು ಮತ್ತು ಗೌಜಿಡು ನೇಮ ಮಾತ ಕೊರೊಂದುಲ್ಲೇರು. ಬೊಕ್ಕ ದುಂಬುದು ಭಯ ಭಕ್ತಿಡು ನೇಮ ಇಂಚ ಕೊರಂತೇನೆ ಇಂಚ ಇತ್ತೆಲ್ಲ ಐದು ಜಾಸ್ತಿ ಭಯ ಭಕ್ತಿಡು ಜನಕುಲ ಆರಾಧನೆ ಮಂತೊಂದುಲ್ಲೇರು. ದುಂಬುಡು ಸಂಬಳ ಮತ್ತು ಕೆಲಸಲ ಕಮ್ಮಿ ಇತ್ತು ಸಂಬಳ ಕಮ್ಮಿ ಇತ್ತು ಇತ್ತೆ ಮಾತು ಕೊಡ್ಲ ಕೆಲಸಲ
ನೇಮದ ಕೆಲಸ ಮಾತೆಲ್ಲ ಆರಾಧನೆ ಮಾಡ್ತೇವೆ ದುಂಬಂಡ ಒಂಜಿ ಕುಟುಂಬಡು 10-15 ಜನ 25 ಜನ ಇತ್ತು ಒಂಜಿಲ್ಲ ಇತ್ತೇರಿ ಇತ್ತಂಚತ್ತು ಒಂಜಿ ಇಲ್ಲಿ ಬೇತೆ ಬೇತೆ ಆವಂದಿಪ್ಪು ಬೇತೆ ಬೇತೆ ಕೊಡಿ ನಮ್ಮದಲ್ಲಿ ನಮ್ಮದು ಇತ್ತಿರದ ಅವರ ದೈವಾರಾಧನೆ ಜಾಸ್ತಿ ಆವೊಂದುಂಡು ಪ್ರತಿ ವರ್ಷ ತುನಗ ದೈವಾರಾಧನೆ ಜಾಸ್ತಿ ಆವೊಂದುಂಡು ಕುಟುಂಬ ಇಲ್ಲಿ ಹಾಕೊಂಡು ದೈವಾರಾಧನೆ ಜಾಸ್ತಿ ಆವೊಂದುಂಡು ಮಾತ ಕೊಡ್ಲ ಬಾರಿ ಭಯ ಭಕ್ತಿ ದೈವ ನಮ್ಮನಲ್ಲಿ ಪೊರ್ಲುಡ ಆವೊಂದುಂಡು ದೈವಾರಾಧನೆ. ಎಂಗ್ಲೆಟ್ ಎಂಗ್ಲ ಅಮ್ಮ ಸಂಧಿ ನೇಮ ಪೋನಕ್ಕೆ ಪೊಪ್ಪನೊಟ್ಟಿಗೆ ಅಮ್ಮ ಪೋಂದು ಸಂಧಿ ಪನೊಂತೇರಿ ನೇಮದಲ್ಪ ಇತ್ತಂದ ಎಂಕುಲ್ಲ ಮದಿಮೈನಿಟ್ಟು ಹೆಜ ಮಂದಿ ಎಂಕುಲ್ಲ ಸಂಧಿ ಪನ್ಪುಜೇರಿ ಆಂಡ ದುಂಬುದಿಟ್ಟು ಪನೊಂದಿತ್ತೇರಿ ಇತ್ತನ ಉಳ್ಳೇರಿ ಎಂಜಿ 78 ವರ್ಷ ಪ್ರಾಯ ಅಂಡು ಇತ್ತನ ಎಂಕುಲ್ಲ ನೇಮದಲ್ಲಿ ಬಿದರ್ನಾಗ ಎಂಕ್ಲಿಗೆ ಕೇಪಲ ಹೋಗಟ್ಟು ನಾವು ಹರಿಕರಿ ವಸ್ತು ಮಕ್ಕಳು ಊರು ಗೋಡ ಐನು ಮತ್ತ ಜೋಡೆಲ್ಲ ಮತ್ತು ಕೊಡ್ತೇರಿ ಬುಕ್ಕ ಎಂಕ್ಲು ಊರ್ದ ಕೈತಲಿತ್ರಂದ ಬರ್ಪೇರಿ ಸಂಧಿ ಮನೆಯದ ಹಾಕ್ಲಿ ಸ್ವರ ಬರ್ಪುಂಜಿನಲ್ಲ ಎಂಕ್ಲು ಪಂಡಾಗ ತೆಂಬರೆ ಮತ್ತೆ ಬಿಟ್ಪೇರಿ ಅಜ್ಜನ ಕೊರಗಜ್ಜನ ಕೋಲು ನೇಮೋಗು ಆ ಥರ ಗ್ರಾಮ ದೇವತೆ ನೇಮೋಗು ಸಂಧಿ ತೆಂಬರೆ ಬಿಟ್ಪೇರಿ ಎನ್ನಮ್ಮ ಹಬ್ಬದಾರೆ ಗಂಗುನಲಿಕೆ ಬುಡೋಲಿ ಆರೆ ಈ ಎಂಕ್ಲಿದ್ದ ರಾಜೇಂದ್ರ ಕಟ್ಟಾಕುದು ಎನ್ನೈತೆ ಪೊಪ್ಪ ನೇಮ ಕಟ್ಟೊಂದು ಇಪ್ಪನಾಗ ಪೊಪ್ಪನ ಬೇರೆ ಸೇವೆ ಹೋದು ಸಂಧಿ ತೆಂಬರೆ ಅಂತ ಪಣಂತಿನಾರೆ ಆ ಪೊಪ್ಪನ ಪೊಪ್ಪ ಅಜ್ಜಿಯರು ಕಟ್ಟೊಂದು ಇಪ್ಪನಾಗ ಕರಿಯನಲಿಕೆ ಮಗ್ನಾರು ಕಟ್ಟೊಂದು ಇಪ್ಪನಾಗಲ್ಲ ರೊಟ್ಟಿಗೆ ಹೋದು ಸಂಧಿ ಮತ್ತೆ ಪಣ್ಣೊಂತಿದ್ದಾರೆ ಆಯ್ದುಕ್ಕ ಎನ್ನ ಅಣ್ಣೆ ಎತ್ತೆ ಕಟ್ಟೊಂದಿಲ್ಲ ರೊಟ್ಟಿಗೆಲ್ಲ ಆರೋಗ್ಯ ಇಪ್ಪನಾಗ ಪಣ್ಣೊಂತಿದ್ದಾರೆ ಚೂರು 78 ರೂಪಾಯಿ ನೀಡಿದವರ ಸಂಧಿ ಅವರಿಗೆ ಸ್ವರ ಸಮಸ್ಯೆ ಇತ್ತಿನದವರ ತೆಂಬರೆ ಮತ್ತೆ ಕೊಟ್ಟು ಬರ್ತೀರಿ ಆರೋಗ್ಯದ ಉಳ್ಳೀರಿ ದುಂಬುರ್ದು ಎಂಕ್ಲಿಗೆ ನೇಮಗು ಮತ್ತು ಎನ್ನ ಪಪ್ಪ ಗಾವಡು ಎಂಕ್ಲೆ ಗಾವಡು ಎಂಕ್ಲ ಚಿಕ್ಕಪ್ಪನ ಅಕ್ಲೆ ಗಾವಡು ನೇಮ ಕಟ್ಟಿನಾಗ ಆಯ್ಕೆ ಆಪನ ಪೂರ ಜೋಡನ್ನು ಮತ್ತು ತಯಾರು ಮಾಡ್ತು ಕೊರಂತಿನಾರು ಬುಕ್ಕ ಮದಿಮೆ ಮತ್ತು ಇಲ್ಲಿಗೆ ಭತ್ತದ ಪಗದಿಂಚೆ ಅದು ನೇಮಡು ಭಾರಿ ಇಂಟ್ರೆಸ್ಟ್ ಇತ್ತಿನಾರು ಬುಕ್ಕ ಐಟ್ ಅಭಿಮಾನ ಇತ್ತಿನಾರು ನನದ ಎಂಕ್ಲ ಜೋಕ್ಲಿಲ್ಲ ಆರ ಪುಲ್ಯಡಕ್ಕೆ ನೇಮದ ವಿಷಯ ಈಗಲ ಕಲ್ಪೊಡು ಮಗ ಕಂಡು ಮಾತ್ರೆ ಬೇಸಾಯ ಅಂತದ್ದು ಯಾಕೆ ಧೈರ್ಯ ಕೊರೊಂದು ಇಲ್ಲೇರ ದುಂಬು ಬಂಡ ಎನ್ನ ಅಜ್ಜಿಯರು ಗ್ರಾಮದೇವಿ ಕೈಲಾಡ್ತಾರಲ್ಲ ಕೈಲಾಡ್ತದೆ ಎನ್ಮದಿನೊಟ್ಟು ಅಂಗಿ ಪಡೆದಿದ್ದಿ ಬೊಕ್ಕ ಮುಂಡು ಸುತ್ತನಾಗ ಮುಂಡು ನನ್ಪೇರು ಮುಂಡು ಅರ್ಧ ಮಂತ್ ತುತ್ತುದು ಕಾಂಡೆ ಸೂರ್ಯೋದಯ ಮಾನಗ ಸೂರ್ಯಗೆ ಅಲ್ಪ ತೊಲಸೆಟ್ಟ ಬಂದ ನೀರು ಮೈತದ್ದು ಸೂರ್ಯ ನಮಸ್ಕಾರ ಮಾಡ್ತದ್ದು ಭಸ್ಮ ಪಾರ್ದು ಬೊಕ್ಕೊಂಜಿ ಎಡತಗ ಹುಗ್ಗಿಯೊಂದು ಚೀಲ ಬತ್ತೊಂದು ಐಟೊಂದು ಚೀಲ ಲೋಟೆ ಆರು ಹೋಟೆಲ್ ಮತ್ತು ಚಾ ಪರಾಯರು ಪರ್ಪನಂಡ 6 ಲೋಟೆಡಿ ಚಾ ಪರಂತೀರಿ ಅಂಚೆನೆ ನನಗೆ ಹೋಟೆಲ್ ಮನಸ್ಸು ಮಲ್ಪಾಯರು ಇಲ್ಲಲ್ಲಿ ಎನ್ನ ಅಜ್ಜಿ ಅಡಿಗೆ ಮಂತು ಕೊರ್ನೇನು ಮನಸ್ಸು ಮಲ್ತಿರ್ತೇವೆ ಎನ್ನ ಪೊಪ್ಪಲ ಅವೇ ಆಚೆ ನಡೀತೀರಿ ಪೊಪ್ಪ ನೇಮ ಕಟ್ಟರೆ ಹೋದಾಗ ಎನ್ನ ಅಮ್ಮನೇನು ಮತ್ತು ರೆಡಿ ಮಾಡಿ ಕೊರದಿರ್ತೀರಿ ಅಪ್ಪಾಗ ಪೊಂಜಲಕ್ಕಲೆಗೆ ಸಂಧಿ ಬಂದಾಗ ಪಣೊಂತೀರಿ ಇತ್ತಂಗಿರಂಡ ಗೊತ್ತುನತ್ತೆ ಕಾಲ ಮತ್ತು ಕಂಪ್ಯೂಟರ್ ಯುಗ ಇಪ್ಪನಾಗ ಐಟ್ ಪೊಂಜನಕ್ಕೆ ಸಂಧಿ ಕಲ್ಪನೆ ಇಂಟ್ರೆಸ್ಟ್ಲ ಕಮ್ಮಿ ಬೊಕ್ಕ ಹೆಚ್ಚಾದು ಈಗಲೂ ಆಂಜನಕ್ಲೆಲ್ಲೇ ತೊಂಬೋಪ ನೇಮದಡಿಗೆ ಹೋದು ಇಪ್ಪನಾಗ ಆ ಪಂಜನಕ್ಲೆ ಬರಾಂದ ಇತ್ತು ನಡೆದವರ ಆಂಜನಕ್ಲೆ ಸಂಧಿ ಬೇರೆ ಸೈಡ್ ಇತ್ತಿನಕ್ಲೆ ಸಂಧಿ ಬಂದ್ಪೇರಿ ದುಂಬುದ ನೇಮ ಕಟ್ಟುನಿಪ್ಪುನಾಗ ಬಾರಿ ಪೊರ್ಲು ಬಾರಿ ಭಯಭಕ್ತಿ ಜನಕ್ಕೂ ನೇಮ ತೂಂತೀರಿ ಇಂಚದಲ್ಲ ಸುರುಕು ಅಲ್ಪ ಎಣ್ಣೆ ಪಡೆ ಕೊರ್ನ ಅಲ್ಪ ದಿಂಚ ಮಾತ ಭಕ್ತಿರು ನೇಮ ಕೊರ್ಪುನಾಕಲು ಭತ್ತನಕ್ಕು ಮತ್ತು ಕೈ ಮುಗಿದ್ದು ಪ್ರಾರ್ಥನೆ ಮಂತಂದು ಕೊರಂತೀರಿ ಎಣ್ಣೆ ಪಡೆಯ ಪತ್ತೆಂಕಲು ಮೀದು ಬತ್ತದು ಅಲ್ಪ ದೈವದ ಹೊಸಯಾದು ಪಜೆಟ್ ಅರ್ಧಲ ಪಾರ್ದು ಅರ್ಧಲ ಪಾರ್ನಾಗ ಅಂಚನೆ ಅಲ್ಪ ಅರ್ಧಲ ಪಾರ್ನ ಸಂಧಿ ಮಲ್ಪನ ಕ್ರಮ ಇರ್ತಂಡು ದೈವದ ಸಂಧಿ ಮತ್ತೆ ಪಂಡದ ಗಗ್ಗರದ ಹೆಚ್ಚಿಗೆ ಹೋನಾಗ ಮಾತ ಭಕ್ತಿರ್ಲ ಸುಳ್ಳು ಇತ್ತಿನಾಕ ಲಕ್ಕು ದುಂಪುದು ಕೈ ಮುಗಿದು ಅಲ್ಪ ಗಗ್ಗದ ಹೆಚ್ಚಿದ ನೇಮ ಹೋಗ್ತೀರಿ ಗಗ್ಗದ ಹೆಚ್ಚಾದಕ್ಕ ಗಗ್ಗದ ಹೆಚ್ಚಿ ಬಿರಿದದಕ್ಕ ನೇಮದ ಹೆಚ್ಚು ಹಾಪನು ನೇಮದ ಹೆಚ್ಚಿಲ್ಲ ಅಂಚನೆ ಭಾರಿ ಭಯ ಭಕ್ತಿ ಮಾತೆಲ್ಲ ಸೇರಿದು ಒಂಜಿ ಶಬ್ದ ಮಲ್ಪಂದೆ ತೂ ಅಂತೀರಿ
ಐದಕ್ಕ ಬತ್ತನಾಕಲು ಏರ್ಲ ಬೂಲೆ ಪತ್ತನಂದು ಪೋಪುನ ಕ್ರಮ ಇದ್ದಾನೆ ಪ್ರತಿ ಊರ್ಲ ಬತ್ತದು ಬೂಲೆ ಬತ್ತದು ನೇಮ ತೂದು ಬೂಲೆ ಬತ್ತೊಂದು ಇಲ್ಲಡೆ ಪೋಪುನಂಚಿನ ಪದ್ಧತಿ ಇತ್ತಂದು ಇತ್ತೆ ದುಮ್ಮುದ ಕ್ರಮಕ್ಕೆ ಇತ್ತೆ ಪನ್ಪುನಂದ ಈ ಭಯ ಭಕ್ತಿರು ಕಮ್ಮಿ ಆಗ್ತಾನೆ ಅವು ಧೈರ್ಯದ ಕಮ್ಮಿ ಆಗ್ತಾನೆ ಪಂಡ ಈ ಮೊಬೈಲ್ ಮಾಧ್ಯಮ ಬತ್ತಿರದವರ ದುಂಬು ಕೈ ಮುಗಿದಿತ್ತನಕಲೆ ಇತ್ತೆ ಒಂಜಿ ವಿಕೃತ ರೀತಿ ಮಾತಾಡ ಕೈಟ್ಲ ಈ ಮೊಬೈಲ್ ಇತ್ತಿನದವರ ಮೊಬೈಲ್ ಶೂಟಿಂಗ್ ಮಲ್ಪುನ ಮಲ್ತೊಂದಿಪ್ಪು ದೈವದ ಪೋಪುನ ಮಲ್ಪುನ ಇಂಚಿನ ಅಲ್ಪ ಕೆಲಸ ಆವೊಂದಿಪ್ಪುನ ಐನ ಮೊಬೈಲ್ ಶೂಟಿಂಗ್ ಮಲ್ತು ಈ ಮೊಬೈಲ್ಗೆ ಗಮನ ಕೊರ್ರೆಡ್ಡವರ ಅಲ್ಪ ಕೈ ಮುಗ್ಗಿರ ಜನಕ್ಕಲೆಗೆ ಕುಸೋತಿಪ್ಪುಜಿ ದೀಪನಗ ಭಕ್ತಿ ಕಮ್ಮಿ ಆಗ್ತದೆ ಭಕ್ತಿಯ ಭಕ್ತಿ ಕಮ್ಮಿ ಆಗ್ತದೆ ಅಲ್ಪ ಎಂಕುಲು ಚಾಕ್ರಿದಕ್ಕೂ ಕ್ರಮ ಪ್ರಕಾರ ಮಲ್ತೊಂದಿಪ್ಪ ಅಲ್ಪ ಆಡಳಿತ ವರ್ಗದಕ್ಕೂ ಅತ್ತನಂದ ನೇಮ ಅನ್ಪನಕ್ಕೂ ಅವು ಪ್ರೋಲ್ಲು ಡ್ಯಾವ್ಡ್ ಮಲ್ಪುನಂಚಿನ ಉದ್ದೇಶ ಮಲ್ತೊಂದಿಪ್ಪೇರಿ ಈ ಮೊಬೈಲ್ ಬರ್ತದೆ ಅವ ಭಕ್ತಿರು ಕೈ ಮುಗಿಪುನ ಬದಲು ಅಲ್ಪ ಮೊಬೈಲ್ ಶೂಟಿಂಗ್ ಮಲ್ಪುನ ಪಟ ನಾವು ಇತ್ಯಾದಿ ಮಲ್ತೊಂದಿಪ್ಪೇರಿ ಅವರ ಹಾಗು ಕೆಲವು ಪತ್ತೊಂದು ಬೂಲೆ ಬತ್ತಲ್ಲ ಪತ್ತೊಂದು ಇತ್ತು ನಾನು ಪತ್ತೊಂದು ಪೋಪಿದ್ದೇನೆ ಸಮಯ ಇಪ್ಪುಜಿ ಜನಗಳಿಗೆ ಸಮಯದ ಅಭಾವ ಕಮ್ಮಿ ಆಗ್ತದೆ ನುಮ್ಮಂಚದ್ದು ಬೂಲೆ ಪತ್ತೊಂದೇ ಪೋಡ್ ಮಲ್ಪಂಚಿನ ಉದ್ದೇಶ ಇತ್ತು ಕೈ ಮುಗಿದು ಪತ್ತೊಂದು ಪೋಪಿದ್ದೇನೆ ಇತ್ತೆ ಈ ಮೊಬೈಲ್ ಮಾಧ್ಯಮ ಬತ್ತಿರದವರ ಅಲ್ವ ಕೂಟುಡು ಮಾತಾ ಕೈಟ್ಲ ಅವೇ ತೋಚಿನ ಓದ್ತುನ ಲೈಟೇ ತೋಚಿನ ಓದ್ತುನ ವಿಡಿಯೋ ನೋಡ್ತೀನಿ ಎನ್ನ ಅಭಿಪ್ರಾಯ ಅಂದ ಏರು ವಿಡಿಯೋ ಮಲ್ಪೊಡ ತಂಜಿ ಫೋಟೋಗ್ರಾಫರ್ ಬತ್ತಿಪ್ಪೇರು ಹತ್ರ ಒಂಜಿ ಸ್ಟುಡಿಯೋದ ಜನ ಬತ್ತಿಪ್ಪೇರು ಅಕ್ಕಲಿಗೆ ಮಾತ್ರ ಅವಕಾಶ ಕೊಡೋದು ಬುಕ್ಕ ಬತ್ತನ ಜನ ಭಕ್ತರು ನೇಮ ತಲುಪಾವಡು ಹತ್ರ ಅಲ್ಪ ಕೊಡಿಯಾಡ್ ತಲುಪಾವಡು ಆ ಪಟ ತಿಪ್ಪನವದು ಕಡ್ಡಾಯವಾದ ಏನು ಕಮ್ಮಿ ಮಂತಾರೆ ನಿಷೇಧ ಮಂತಂಡ ಈ ದುಂಬುದ ಆ ಭಯ ಭಕ್ತಿಗೆ ಬರ್ತದೆ ನಮ್ಮ ದೈವದ ಕಲಾಕಾರರಿಗೆ ಹೆಚ್ಚಿಸಾರಲ್ಲ ಭಕ್ತಿಯರ ಭಕ್ತಿ ಹೆಚ್ಚಿಸಲು ಸಾಧ್ಯತೆ ಅವರು ಈ ಮೊಬೈಲ್ ಮಾಧ್ಯಮವರು ಫೋಟೋ ತಿಪ್ಪಣಂಚಿನ ವಿಷಯ ಆಯ್ನದ ಕಮ್ಮಿ ಮಂತಂಡೆ ಎಡ್ಡೆ ಅನ್ನೋ ಅಭಿಪ್ರಾಯ. ಎಂಕಲ್ನ ಪೊಪ್ಪಗಳಂಚನೆ ರಾಜೇಂದ್ರ ಕಟ್ಟ ದುಂಬು ಮಸ್ತ್ ಗೊಡ್ಡು ಬಲೆ ಆತದೆ ಗ್ರಾಮ ದೇವ ಕಟ್ಟೆಗೆ ಬಲೆ ಹೊರ್ತೇವೆ ಬೊಕ್ಕ ಸನ್ಮಾನ ಆತದೆ ಅವ್ರದಕ್ಕ ಪಪ್ಪರ್ದಕ್ಕ ಇನ್ನ ಅನ್ನೆ ಕಟ್ಟಲಿಲ್ಲ ಆನಂದಲಿಕ್ಕೆ ಅಲ್ಲಿ ಆರೆಗ್ಲಂಚನೆ ಮಸ್ತ್ ಗೊಡ್ಡು ಬಲೆ ಆಗ್ತದೆ ಗ್ರಾಮ ದೇವದ ಬೊಕ್ಕ ಸನ್ಮಾನ ಆಗ್ತದೆ ಇಲ್ಲ ಕರ್ನವರ್ಷ ಚಿಂತಾಮಣಿ ಡ್ಯಾನ್ಸ್ ಗ್ರೂಪ್ ದಶಮಾನೋತ್ಸವ ಕಾರ್ಯಕ್ರಮ ಅಂತ ಅಲ್ಪ ಒಂದು 2,000-3,000 ಜನ ಎಸ್ಟಿಮೇಟ್ ಅವಳು ಮತ್ತು ರಾಜ್ಯಕ್ಕೆ ದಾಖಲೆ ಮಾತ್ರ ಇರ್ತೀರಲ್ಪ ಇದ್ದಿದ್ದು ಅಲ್ಪ ಸನ್ಮಾನ ಬಂತೀರಿ ಅವತ್ತಂದ್ರೆ ಮಸ್ತ್ ಕೊಡಿ ಬ್ರಹ್ಮಲಸ್ನ ಪದ ಅಲ್ಪ ಕೊಡಿ ಮಸ್ತ್ ಕೊಡಿ ಸನ್ಮಾನ ಆಗ್ತದೆ ಮುಕ್ಕ ಎಂಕಲಂಚೆ ನಂಗೆ ಕೆಲವು ಒಂದು 4-5 ಕೊಟ್ಟು ಸನ್ಮಾನ ಆಗ್ತದೆ ಕೆಲವು ಬ್ರಹ್ಮಲಸ್ ಸ್ವಲ್ಪ ಸನ್ಮಾನ ಆಗ್ತದೆ ಕೆಲವು ಕೊಟ್ಟು ಉಂಗಿಲೆ ಬಲೆ ಬುಕ್ಕ ಬಂಗಾರದ ಪದಕ ಮಸ್ತ್ ಕೊಟ್ಟು ತಿಳಿದು ದುಂಬು ದುಂಬುದ ದುಂಬು ಮಾತಲ ನೇಮಂದೆ ಪನಂತೆ ದುಂಬಂದು ಇತ್ತು ಅದು ಇಲ್ಲೇ ಚಿಲ್ಲು ಕಮ್ಮಿ ಈಗ ರಾಜ್ಯದ ಗ್ರಾಮದ ಅದು ಕಟ್ಟುಪಾಡು ನೇಮ ಅಂತಂದು ಕೆಲವು ಕೊಡಿ ಆವನಿತ್ತುಂಡು ಇತ್ತಿನ ಪ್ರತಿ ಕೋಡಿಲ್ಲ ಇಲ್ಲಲು ನೇಮ ಅವನು ಇರ್ದ ಅದು ನೇಮದ ಬದಲು ಬಾಯಿ ಪಾತ್ರೋಡು ಕೋಲನ ಆಗ್ತದೆ ಎನ್ನಾನಿಸಿಕೆ ಪ್ರಕಾರ ಕೋಲ ಆಗ್ತದೆ ಅವು ನೇಮ ಇಂಚ ಬಂದ ನಿಯಮ ಪ್ರಕಾರ ಓಲು ಹಾಕುಂಡ ದೈವ ಚಾಕಿರ ಅವು ನೇಮ ಕೋಲ ಪಂಡ ಅವು ಬಾಯಿದು ಬರ್ತದೆ ಆ ಕೋಲ ಬತ್ತಿನ ಶಬ್ದ ಎನ್ನಾನಿಸಿಕೆ ಇಂಚ ಓಲು ಕೊಲಕ್ಕಾತಂಡ ಅರ್ಧ ಗಂಟೆ ಆವಡು ಮುಕ್ಕಾಲು ಗಂಟೆ ಆವಡು ನೇಮ ಮನ್ಪುಡ ಅಲ್ಪ ಹಾಕುಂಡು ಕೆಲವು ಗುಡ್ಡ ಅರ್ಧ ಗಂಟೆ ಮಂತ್ ಮುಗಿತು ಹೋಗ್ಬೇಕು ಅವು ದಾಯ್ತನ ಬಂತು ಬೋಯರಿ ಪಂಡದ ಒಂದು ಕೋಲ ಆತಂಡ ನನ್ಪಣಿನ ಉದ್ದೇಶೋಡು ಬತ್ತಿಪ್ಪೆಲ್ಲ ಯಾರು ಮುಖ ನಿಜ ದೈವದ ಕಟ್ಟೆಡು 14 ಕಟ್ಲೆನುಂಡು 14 ಕಟ್ಲೆ ಆ ಕಟ್ಲೆ ಪ್ರಕಾರ 14 ಕಟ್ಲೆ ಓಲ ಹಾಕುಂಡ ಅವು ನೇಮ ಆ ಮಾತು ದೈವಗಳ ನೇಮ ಕೋಲ ಅಂದ್ ವಾ ದೈವಗಳ ಕೋಲ ಅಂದ್ ಕೊಟ್ಟ ಕ್ರಮ ಇದ್ದಿ ದೈವಕ್ಕೆ ನೇಮನೆ ಹಾಕ್ಲಿ ಬುಕ್ಕ ದೈವ ಭೂತ ಅಂದು ಪಂಡ ಪೋಡಿಗೆ ಹೊರಪು ಭಯ ಅನ್ಬಂತವು ದೈವ ಅಂದು ಪಂಡ ನಂಬಿಕೆ ದಿಡ್ನವು ನಮಕ್ ಕಷ್ಟನು ಪರಿಹಾರ ಮಲ್ಪಂಚಿನ ಶಕ್ತಿ ಐನು ದೈವ ಅಂದೆ ನಂಬುದು ದೈವಗೆ ಪದ ಕೋಲ ಕೊರ್ಪುಜೇರಿ ನೇಮನೆ ಕೊರ್ಪುಡೆ ದುಂಬುಗಳ ಇತ್ತೆಗಳ ಹೋಲಿಕೆ ಮಲ್ಪುರಂಡ ದುಂಬುದು ಮಸ್ತ್ ಕೊಟ್ಟು ನೇಮ ಜಾಸ್ತಿ ಆವೊಂದುಂಡು ಕೆಲವು ರಾಜ್ಯ ದೈವದ ನೇಮ ಜಾಸ್ತಿ ಆವೊಂದುಂಡು ಗ್ರಾಮ ದೈವದ ನೇಮ ಜಾಸ್ತಿ ಆವೊಂದುಂಡು
ಇಲ್ಲಿ ಪ್ರತ್ಯೇಕ ಇಲ್ಲ ಏನಿರ್ತಾವ ಇಲ್ಲೇ ಚಿಲ್ಲ ನೇಮ ಮತ ಜಾಸ್ತಿ ಆಗೋದು ದುಂಬು ಗೀತ ಹೋಲಿಕೆ ಅಂಬಂಡ ಮಸ್ತ್ ನೇಮ ಜಾಸ್ತಿ ಆಗೋದು. ಈ ದೈವಾರಾಧನೆ ಮಲ್ಪು ನಾವು ನಮ್ಮ ತುಳುನಾಡು ಆರಾಧನೆ ಮಲ್ಪನ ವಿಷಯ ಇತ್ತ ಮಾತ ಇಂಚಿ ಘಟದ ಮಿತ್ತಿರ್ಲ ಹಾಪುಂಡು ಇಂಚಿ ನಮ್ಮ ಅಂಕೋಲ ಆ ಅಂಚಿಲ ಹಾಪುಂಡು ಕೇರಳ ಹಾಪುಂಡು ತುಳುನಾಡು ಹೆಚ್ಚಿನಾಕಲು ಮಸ್ತ್ ಆಯ್ಕೆ ಗೌರವ ಕೊಡ್ಪೇರು ಭಕ್ತಿ ಭಾವ ಉಂಟ ನಮ್ಮೊಂದು నాకు ఈ ఎన్నెల కొడు ఈ ತುಳುನಾಡು ಈ ಬಾಕಿ ದೇಶಗಳು ಮಾತ್ರ ಈ ಪ್ರಕೃತಿ ಕೋಪ ಆಪುನು ಸುನಾಮಿ ಬರ್ಪುನಂಚಿನವು ಭೂಕಂಪ ಆಪುನವು ಭೂಕುಸಿತ ಆಪುನವು ಗುಡ್ಡೆ ಜರಿದು ಹೋಪುನವು ನಮ್ಮಕ್ಕೆ ಈ ತುಳುನಾಡು ನಾಗಾರಾಧನೆ ದೈವಾರಾಧನೆ ಇತ್ತಿರ್ತಾವಲ್ಲ ಈ ಪ್ರಕೃತಿ ವಿಕೋಪ ಆಪು ಈ ತೋರ್ತುಟ್ಟ ಆತಜಿ ಕೆಲವು ಅಲ್ಪ ಸ್ವಲ್ಪ ಚೂರು ಆದಿಪ್ಪು ಅಂತ ಇಡೀ ಊರಿಗೆ ಹೋಗ್ತಾನೆ ತುಳುನಾಡು ನಮ್ಮ ದೇಶ ಆತಜಿ ಬುಕ್ಕ ಈ ಮಾರಿ ಸೀಕ್ ನನ್ನ ಪೇರು ಕೆಲವು ದೊಡ್ಡ ಮಸ್ತ್ ಡಾಕ್ಟರ್ನಕ್ಲ ಅಧ್ಯಯನಕ್ಕೆ ತಿಕ್ಕಂದ ನಂಚಿನ ಸೀಕ್ ಮತ್ತು ಇಡೀ ಊರು ಹೋಗ್ತಾನೆ ಅಂಚಿನ ಒಂದು ಕೆಲವು ಪರದೇಶಗಳು ಇದು ಮಾತ್ರ ಈ ನಮ್ಮ ತುಳುನಾಡು ಅಂಚಿನ ಮೂಲ ಆತಜಿ ಇಡೀ ಊರು ಹೋಗ್ಪನಂಚಿನ ಸೀಕ್ ಬರ್ತಾನೆ ಅಂತ ಹೋಗ್ತಾನೆ ಅನ್ಕೊಂಡ ಆತಜಿ ಈ ಆಹಾರಕಾರಾಧಾರ ಬಂದ ನಮ್ಮ ತುಳುನಾಡು ತುಳುವೀರ ನಮ್ಮ ದೈವಾರಾಧನೆ ನಾಗಾರಾಧನೆ ಮಂತೊಂದು ದೇವಿಯರ ಪೂಜೆ ಮಂತೊಂದು ಬರ್ತಿರ್ತಾವಲ್ಲ ಈ ತೋರ್ತು ಮುಟ್ಟ ಪೊರುಳು ವರಿತು ಎಂದು ಹೊರಟು ನೆಕ್ ಮಾತೆರ್ಲ ನೇಮ ಕಟ್ಟುನಿಟ್ಲ ಅಂಚನೆ 14 ಕಟ್ಲೆ ಅಂಚನೆ ಉಂಡ ಅಂಚನೆ 14 ವರ್ಗದ ಜನಾಂಗದ ಕುಲ್ಲೇರು ಭಟ್ರು ಶೆಟ್ರು ಮೂಲ್ಯರು ಅಂಚನೆ ಬಡ್ಡಿಯ ಜಿಟ್ಟಿಗೆ ಅಂಚನೆ ಪ್ರತಿ ಈ ರಾಜನ್ ದೇವದ ವಿಷಯ ಪನ್ಪುನಂಡ ಒಂಜಿ ರಾಜನ್ ದೇವಗೂ 14 ಜನಾಂಗ ದಾಖಲು ಅಲ್ಲಿ ಚಾಕ್ರಿ ದಾಖಲು ಸಾಯ್ಬೇರ್ ನಕ್ಲಿಗೆ ಕದಿನದ ಬೇಲೆ ಉಂಟು ಹೊರ್ಬುಲ್ ನಕ್ಲಿಗೆ ಬ್ಯಾಂಡ್ದ ಬೇಲೆ ಎಂಕು ನಲಿಕೆ ಪರ ಪಂಬದ ತುಳುನಾಡು ನೇಮ ಮಾಡ್ತಾರೆ ಈ 3 ಜನಕ್ಕೂ ನೇಮ ಮಾಡ್ತಂಚಿನ ಬೇಲೆ ಭಟ್ರ ನಕ್ಲಿಗೆ ಅಲ್ಪ ತಂತಿರು ವರ್ಗದ ಪೂಜೆ ಅನ್ಪು ಸಿಟ್ರ ನಕ್ಲಿಗೆ ಅಲ್ಪ ನೇಮ ಮಲ್ಪವನಂಚಿನ ಕೆಲಸ ಅಂಚನೆ ಸಫಲೆರಿಗೆ ಕುಂಬು ಇಪ್ಪನ ಕೆಲಸ ನಾಯಕರ ನಕ್ಲಿಗೆ ಚರ್ಮ ಬೈಪವನ ಕೆಲಸ ಅಂಚೆ ಪೂಜಾರ್ಲೆಗೆ ಅಲ್ಪ ದರ್ಶನದ ಆಯುಧನ ಕೊರ್ಪುನಂಚಿನ ಕೆಲಸ ಕಲಿ ಕೊರ್ಪುನ ಅಮೃತ ಕೊರ್ಪುನ ಅಂತೆ ಅವು ಕೆಲಸ ಅಂಚೆ ಪ್ರತಿ ವರ್ಗದಕ್ಕೆಲ್ಲ 14 ವರ್ಗದಕ್ಕೆಲ್ಲ ಅಲ್ಪ ಚಾಕ್ರಿ ಉಂಟು ಅಂಚೆ 14 ವರ್ಗದಕ್ಕೆಲ್ಲ ಇದು ಸೇರಿದು ಮತ್ತೆ ನಮ್ಮ ಹಿಂದೂ ಸಂಸ್ಕೃತಿ ಅರ್ಥಂದೆ ಕ್ರಿಶ್ಚಿಯನ್ನೆರ್ಲ ಮುಸ್ಲಿಮರ ಸಮೇತ ಸೇರಿದು ಬಾರಿ ಪೊರ್ಲುಡು ಭಕ್ತಿ ಮಲ್ಪನಂಚಿನ ಕೆಲಸಗಾರ ತುಳುನಾಡದ ಮಾತ್ರ ಧರ್ಮದಕ್ಕೆಲ್ಲ ಸೇರಿದು ನಮ್ಮದ ನೇಮದ ಕೆಲಸ ದೈವಾರಾಧನೆ ಪೊರ್ಲುಡು ಆ ಒಂದೊಂದು ಮಾತ್ರ ಸಪೋರ್ಟ್ ಕೊಡೋದು ಪನ್ಯ ರೀತ್ಯ ಬರುತ್ತೆ ಇತ್ತದ ರಾಲಡು ನೇಮದ ದೈವದ ಚಾಕಿನ ಹಾಕಲು ದೈವದ ಚಾಕಲ ಮಲ್ಪು ಒಟ್ಟಿಗೆ ಬೇಕದ ಕೆಲಸ ಮಲ್ಪೇರಿ ಕೆಲವರು ಹಕ್ಕದ ಹಾಕಲು ದೈವದ ಮಲ್ಪೊಡ್ದಿತ್ತರಂಟಲ್ಲ ನಾನೊಂದು ಕೆಲಸಕ್ಕೆ ಮಲ್ಪೇರ ಹೋಗ್ಬೇರಿ ದಯ ಪಂಡ ದುಂಬು ಅಂಡ ವಿದ್ಯೆ ಇದ್ದಂಡು ಆ ದೈವದ ಚಾಕರಿ ಅವೇ ಎಂಕಲ ಹಿರಿಯ ಹಾಕಲು ಮಂತು ಬರ್ತಾರ ಪಣ್ಣದು ಮಂತೊಂದುಲ್ಲೇರಿ ಇತ್ತ ಹೆಚ್ಚಿನ ಮಾತ್ರ ಶಾಲೆಗೆ ಹೋದು ವಿದ್ಯಾವಂತರ ಏನಿರ್ತಾವಲ್ಲ ಆಕೆ ಎಂಕ್ಲಿಗೆ ಆ ಕೆಲಸ ಬುಚ್ಚಿ ಎಂಕುಲು ನಾನಂಜಿ ಕೆಲಸಕ್ಕೆ ಹೋಪೆ ಮಲ್ಪಂಚಿನ ವಿಷಯ ಹೋಗುದಿಲ್ಲೇರಿ ಬುಕ್ಕ ರಡ್ನೆಂಚಿನ ಅಂಡ ನೆಟ್ ವೃತ್ತಿ ಉಂಡು ಗೌರವ ಉಂಡು ಬುಕ್ಕ ಬೆಲೆ ಉಂಡು ದಾತಂದ್ರೆ ಐಟ್ ಸಂಭಾವನೆ ಕಡಿಮೆ ಸಂಭಾವನೆ ಕಡಿಮೆ ಇತ್ತಿರ್ತಾವಲ್ಲ ಸಂಭಾವನೆ ಜಾಸ್ತಿ ಓದ್ತಿಕೊಂಡು ಬರ್ಪಂಚಿನ ವಿಷಯ ನಾನಂಜಿ ಬೇಲೆ ಮಲ್ತೊಂದು ಹೋಗ್ತೇವೆ ದೈವ ಚಾಕರಿ ಬಿಡುದು ನಾನಂಜಿ ಬೇಲೆ ಮಲ್ತೊಂದು ಹೋಗ್ತೇವೆ ಬುಕ್ಕ ರಡ್ನೆಂಚಿನಂಡ ನಮಟ್ ನೆಟ್ ಮಲ್ಲ ಉತ್ಪತ್ತಿ ದಾಲೆಜ್ಜಿ ಬೇಲೆ ಉಂಡು ದಾತಿ ಅಂತೂ ಉತ್ಪತ್ತಿ ದಿನ ಬಂದ ಮೂಜಿ ಪೊರ್ತು ವನಸುಗ ತೊಂದರೆ ಒಂದು ಕುಟುಂಬ ದೈವ ಚಾಕರಿ ಏರು ಮಾತ ಮಂತದಲ್ಲ ಮಾತ ವರ್ಗದ ಅಕ್ಲ ಬರ್ತಂಡು ನಿಷ್ಠೆಗೆ ಏರು ದೈವ ಚಾಕರಿ ಮಂತೊಂದು ಅಕ್ಲ ಕುಟುಂಬನ ಆ ದೈವ ರಕ್ಷಣೆ ಮಾಡ್ಬೋದು ಸಾಕೊಂದು ಬರೋದು ಎನ್ನ ಮೂಲ ವೃತ್ತಿನ ಯಾವಾಗ ಆಗ್ತಾವು ಯಾನೆ ಕರ್ಪಲ್ಲಕನೆ ಯಾನೆ ಸೆಕೆಂಡ್ ಪಿ ಯು ಸಿ ಊಟ ಶಾಲೆ ಕೊಡ್ತೆ ಎಂಕ ನೆಟ್ ಸುರು ಕ್ಯಾರೆ ಶಾಲೆ ಕೊದ್ದು ಗುಡ್ದಾಯ ಬಿಟ್ಟಿಗೆ
ಎಂಕ್ ಪೋಸ್ಟ್ ಆಫೀಸ್ ಬ್ರಾಂಚ್ ಪೋಸ್ಟ್ ಮಾಸ್ಟರ್ ಊರು ಗುಡಲ್ಲಿ ಪೋಸ್ಟ್ ಮಾಸ್ಟರ್ 1 ವರ್ಷ ಡ್ಯೂಟಿ ಮಾಡ್ತೇನೆ. ಅವು ಐವದಕ್ಕ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಸೇವೆ ನೀಡ್ತಾರೆ. ಅದು 1 ವರ್ಷ ವರ್ಕ್ ಮಾಡ್ತೇನೆ. ಇತ್ತೇ ಪಗೆಯಲ್ಲಿ ಆರೋಗ್ಯ ಇಲಾಖೆಡು RBSK ಐಟನ್ ಡ್ರೈವರ್ ವೃತ್ತಿ ಮತ್ತೊಂದಿಲ್ಲ ಹೆಲ್ತ್ ಡಿಪಾರ್ಟ್ಮೆಂಟ್ ಅರೆಗರುಡು ಎಂಕ್ಲೆಗ್ ಒಂಜಿ ಆಜಿ ತಿಂಗಳು ನೇಮ ಉಂಡು 10 ರಾಜ್ಯ ಇದ್ದು ಪರ್ಬುರ್ದು 10 ರಾಜ್ಯ ಮುಟ್ಟದ ಲೆಕ್ಕ. ಈ ಅಪಗ ರಾತ್ರಿ ನೇಮ ಮಾಡ್ತದೆ ಪಗೆಯಲ್ಲಿ ನಾನು ಉದ್ಯೋಗ ಮಾಡ್ತೇನೆ. ನೇಮ ಇದ್ದ ಪಕ್ಕ ನಾನು ಆರೋಗ್ಯ ಇಲಾಖೆ ಉದ್ಯೋಗ ಮಾಡ್ತದ್ದು ಇಲ್ಲ. ದೈವಾರಾಧನೆ ನೆನಪು ನಾವು ದುಂಬುದ ಕಾವಲ್ಲ ಐತದ ಕಾವಲ್ಲ ಬದಲಾವಣೆ ಮಸ್ತ್ ಆಗ್ತದೆ. ಕುಸಿತ ವಿಷಯ ಎಂದಿನ ಬಂದ ತುಂಬ ಕಮ್ಮಿ ನೇಮ ಆವಂತದೆ. ಇತ್ತ ಮಸ್ತ್ ಕೊಟ್ಟು ಜೀವನದರದು ನೇಮ ಆವಂತದೆ. ಆಂಡ ತುಂಬು ಯಾಕಡೆ ಬಂದ ಕಡೆ ಭಕ್ತಿ ಕಮ್ಮಿ ಆಗ್ತದೆ. ಭಕ್ತಿ ಇರ್ತದೆ ಇತ್ತ ಭಕ್ತಿ ಕಮ್ಮಿ ಆಗ್ತದೆ. ಎಂಕುಲ್ನ ನೇಮ ಕಟ್ಟುವ ವಿಷಯ ಅಂತೇನೆ ದುಂಬು ರೇಟ್ ಇಂಚಿತ್ರನೇ ಮೋನೆಗೆ ಅರ್ಧಲ ಪಡೋಡು ಇಂಚೆನೆ ಆ ಓಡ್ದಿರ್ತದೆ ಕ್ರಮ. ಇತ್ತೆಂಕ್ಲು ಮಾತು ಮಂತೊಂದುಲ್ಲ ಆ ಕ್ರಮನೆ ಆಂಡ ಮಲ್ಪವನ ಅಕ್ಕಲಿಗೆ ಬಂದು ಎಂಕ್ಲಿಗೆ ಬೇಗ ಆವಡು ಅರ್ಜೆಂಟ್ ಆವಡು ನನ್ಪುನಂಚಿನ ವಿಷಯ ಬರ್ತದೆ. ಸಮಯ ಕಮ್ಮಿ ದುಂಬುಂಡ ಒಂಜಿ ಕುಪ್ಪೆ ಅಂಜಿಲ್ಲೆ ಮಂಡ ಒಂಜಿ ಇಡೀ ದಿನ ಒಂಜಿ ಕುಪ್ಪೆ ಅಂಜಿಲ್ಲಿಗೆ 14 ಸಂಧಿ ಉಂಡು. ಆ 14 ಸಂಧಿ ಸಮೇತ ಪಂಡದು ನೇಮ ಆವಂತಂಡು. ಇತ್ತಂಚದ್ದು ಇತ್ತೆ ಒಂಜಿ ದಿನೊಟ್ಟು 14 ಬೂತನ್ನು ಬೈ ಆರ್ಜೆಂಟ್ ಇದ್ದು ಬುಲ್ಪ ಆರ್ಜೆಂಟಿಗೆ 14 ಬೂತ್ ಇತ್ತಲ್ಲ ಬೀ ಕೊಡುವ ಅನ್ಪುನಂಚಿನ ವಿಷಯ ಉಂಡು. ಅಂದ್ರೆ ಸಮಯ ಕಮ್ಮಿ. ಇತ್ತದ ಜನಕ್ಲೆಗೆ ಅಲ್ಪ ಸಂಧಿ ಮುಖ್ಯ ಆಗ್ತದೆ. ದೈವದ ಸಂಧಿ ಮುಖ್ಯ ಆಗ್ತದೆ. ನೇಮ ಬತ್ತದ ಕಟ್ಟದು ನುಡಿ ಕಟ್ಟುವುದು ಆ ಪೇರು ಕೊಡುದು ಆವರ ಕೊಡುದು ತಿರುವುದು ನೇಮ ಸಂದು ಪನ್ಪುನಂಚಿನ ವಿಷಯ ಆಂಡ ಅಂದು ಅವು ಏತ್ ಸಂದು ಏತ್ ಬಾಕಿ ಆಗ್ತದೆ ಪನ್ಪುನಂಚಿನ ವಿಷಯ ಮನ್ಪಿದ್ರು ದುಮ್ಮು ದಕ್ಕಲ ಅಂಚ ಹೂ ಕ್ರಮ ಉಂಡ ಆ ಕ್ರಮ ಆವಡಿ ಇತ್ತು ಕೊಡ್ತು ಸಂಧಿ ಮಲ್ಪಡು ಇತ್ತು ಸಂಧಿ ಮಲ್ಪಡು ಅದಕ್ಕೆ ಪನ್ಪುನಾಗಿ ಎಂಕ್ಲೆ ಗೊತ್ತುಂಡು ಗೊತ್ತಿದ್ದೆ ಎಂಕ್ ಪನ್ಪ ಪಂಪನಂಡ ಕಿಬರು ಪುಡ ಕೇಳ್ತಿದ್ದೀರಿ ಕೂಟೋಡು ಹೌದು ಅಟ್ಟಡ ಪನ್ಪೇರು ಪಂಡದು ಪನ್ಪೇರು ಬೊಕ ದುಂಬುಂಡ ನೇಮ ಮತ್ತು ಭಂಡಾರ ಬರ್ತದೆ. ನೇಮ ಅನ್ನಕ ನೇಮ ಸುವ ಅದಕ್ಕೆ ಬಲ್ಪ ವಿರಿಪುರ ಒಟ್ಟೆ ನೇಮದನ ಕಾರ್ಯಕ್ರಮ ಉಂಟು. ಇತ್ತೇ ಜನ ಭಂಡಾರ ಬತ್ತೊಟ್ಟಿಗೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ದಿಬೇಕು ಹತ್ತಿ ಕೊಟ್ಟಿಲ್ಲ ಜನಕ್ಕಳು ಸಾಂಸ್ಕೃತಿಕ ಕಾರ್ಯಕ್ರಮ ತುಯ್ಯರ ಮಾತ್ರ ಬರ್ಪೇರು ನೇಮ ತುಯರಿ ಪೂಜೇರಿ ಅಂಚೆ ದಿಪ್ಪನಾಗ ಅಲ್ಪ ಇತ್ತೆ ಐಕ್ಯ ಜಾಸ್ತಿ ಜನಕ್ಕಳು ವಾಲೊಂದುಲ್ಲೇರಿ ದಿಪ್ಪನಾಗ ದೈವದ ಕಟ್ಟುಕಟ್ಲೆದ ಮಾತ್ರ ಮಂತು ಹೋಗೋಣ ಅಂತಂದೆ ಅವ್ರು ಹೆಂಚಿನ ಆಪುಂಡು ವಾ ದೈವಕ್ಕೆ ಎಂಚ ಪ್ರಾರ್ಥನಾ ಪನ್ಪೇರು ವಾ ಕ್ರಮುಟ್ಟ ಆಪುಂಡು ಅಲ್ಪ ಕ್ರಮಟ್ಟೆ ಎಂಚ ಆ ಒಂದೊಂದು ಪನ್ಪುನಂಚಿನ ವಿಷಯ ತೂಪನಂಚಿನ ತಾಳ್ಮೆ ಪೂಜಿ ನೆಕ್ ಈ ಡಿಜೆಗ್ ಅತ್ರ ನಾಟಕಗೂ ಅತನಂಡ ನೆಕ್ ಸಭಾ ಕಾರ್ಯಕ್ರಮ ಕಂಡ ಜನಕ್ಲಿಪ್ಪೇರು ದೈವದ ನೆಕ್ಲಿಗೆ ಜನಕ್ಕಲು ಕಮ್ಮಿ ಅಗತ್ಯ ಏರು ಮತ್ತು ಉಂತಡಂದ ಉಪಯುಜ್ಯ ಅಕಲು ಮತ್ತು ಉಂತದ್ದು ಗೂಲೆ ಮತ್ತು ಬೋಪರ ಅಂತಂದೆ ಈ ಸಾಂಸ್ಕೃತಿಕ ಕಾರ್ಯಕ್ರಮಕ್ಕೆ ಬತ್ತನಾತು ದೈವದ ಕಾರ್ಯಕ್ರಮ ಬರ್ಪುನ ಕಮ್ಮಿ ಕೆಲವು ಕೊಟ್ಟು ಉಂಟು ಅಲ್ಪ ದೈವದನೇ ಕಟ್ಲೆ ಅವನು ತೆಂಕ್ಲ ಇಂಕ್ಲ ಗ್ರಾಮೋಡು ಪೆರಜೆ ಗ್ರಾಮೋಡು ರಾಜ್ಯ ದೈವದನೇ ಮಾಪುಂಡು ಅಲ್ಪ ದೈವದನೇ ಪ್ರಧಾನನೇ ಅಲ್ಪ ಸಾಂಸ್ಕೃತಿಕ ಕಾರ್ಯಕ್ರಮ ದೀಪನಲ್ಲ ದುಮ್ರಾಣಿ ಹತ್ರ ಮರದಲ್ಲಿ ನೇಮ ಬೀರಿದಕ್ಕೆ ದೈವದನೇ ಪ್ರಧಾನ ಪಂಡದು ಆ ಕಾರ್ಯಕ್ರಮ ಅವನು ಐದು ಮಾತೆಲ್ಲ ಊರ್ದಕ್ಕಲು ಬರ್ತದ್ದು ಹುರುಡೆ ಮಂತ ಹೋಗ್ತೇವೆ. ದುಮ್ಮದ ಕಾಲ ಬಡಪತ್ರದ ಕಾಲ ದುಮ್ಮದೊಂಜಿ ನೇಮ ಹಾಪುದಿತ್ತನ ಗ್ಯಾಸ್ ಲೈಟ್ ಹತ್ರ ಸೂಟ ಬರ್ತದೆ ಹತ್ರ ಮಾರಿ ಸೂಟೆಡು ಬುರ್ಪೋದು ಆವಂತುಂಡು ಬೊಕ್ಕ ಬಂಡಾರ ಬಂಡಾಗ ಅಂಚನೆ ಮಾತೆಲ್ಲ ಕೈಟ್ಲ ಸೂಟ ಬರ್ತದೆ ದೂರದ ಬಂಡಾರ ಬರ್ತದೆ ಕೊಡಿಯಡಿ ಕಲ್ಪ ದೊಂಪದ ಬಲಿ ನೇಮ ಕಿರ್ತದೆ ಅಲ್ಪ ಆವಂತುಂಡು ಮಾರಿ ಸೂಟೆ ಇನ್ನು ಗೊತ್ತದು ಮಾರಿ ಸೂಟದ ಬಲ್ಪುಡು ಗ್ಯಾಸ್ ಲೈಟ್ ಬಲ್ಪುಡು ನೇಮ ಆವಂತುಂಡು. ಇತ್ತೆ ಎಂತ ಇತ್ತೆ ಮಾತ ಎಲೋಜಿನ್ ಲೈಟ್ ಬೊಕ್ಕ ಬಾರಿ ಮಿಂಚರ್ ಮಾತ ಬಾರಿ ಜಿಗಿ ಜಿಗಿಡು ಮತ್ತೆ ಬಾರಿ ಮಲ್ಪೇರು ಅಂಡ ಈ ಬೇಗಡೆ ಅಂತೇನೆ ದೈವಾರದಲ್ಲಿ ಪ್ಲಾಸ್ಟಿಕ್ ಉಪಯೋಗ ಮಲ್ಪೇರು ಹೆಜ್ಜಿ ದುಮ್ಮದ ಕ್ರಮವಂಡ ತೋಟದ ಪಾಲೆ ಅಡಕದ ಪೂ ಒಂದು ತಲೆ ಕಟ್ಟಂಚಿನ ಎಂಕ್ಲಿ ಪೂ ಕಟ್ಟುಂಡ ಕೇಪಲ ಹೂವೇ ಕಟ್ಟು ಎಂಕ್ಲು ಇತ್ತೇನೆ ಪಂಜುಲಿಗೆ ರಾಜೇಂದ್ರ ಮಾತ್ರ ಕೇಪಲ ಹೂ ಕಟ್ಟದೆ ನೇಮ ಹಾಕೋದು ಇತ್ತ ಬಂದಂಚತ್ತು ನೇಮ ಅಲ್ಪವನ್ನ ಅಟ್ಟೆಟ್ಟಿ ಮಲ್ಲಿಗೆ ಬರಬೇಕು ಮಲ್ಲಿಗೆನೆ ಕಟ್ಟೋಡು ಬಂದ್ಪೇರು ಅವಾಗ ಅక్కడ ಕೊರೋನಾಗ ಎಂಗ್ರೆ ಕಟ್ಟಲು ಪೈಜಿ ಕಟ್ಟುವ ಅಂದ ಪ್ರಧಾನ ಪಂಡ ದುಯ್ಯೋಗು ಕೇಪಲ ಹೂ ಕಟ್ಟದೆ ನೇಮ ಅವನು ಬೊಕ್ಕ ಪ್ಲಾಸ್ಟಿಕ್ ಹತ್ರ ಬೇಗಡೆ ಉಪಯೋಗ ಮಾಡ್ತಾರೆ ಇಜ್ಜಿ ದುಮ್ಮನೆ ಇರೆಟ್ಟು ಮನಸ್ಸು ಕುಲ್ಲುದು ಪಂತ್ಯ ಬಾರ್ದು ಮನಸ್ಸು
ಇತ್ತೆ ತಲ್ಪ ಬಫೆ ಸಿಸ್ಟಮ್ ಒಂದು ಮನ್ಪೇರತ್ತೆ ಅವು ಮಾತಾವೊಂದುಂಡು ಇಪ್ಪನಗ ದುಂಬುರ್ದು ಇತ್ತೆ ತಿದ್ದುಪಡಿ ಆಗ್ತದೆ ಆಂಡ ಜನಕ್ಲೆಗ್ ಈ ಹೊಸತು ಯುಗ ಬತ್ತನದಾಗ ಎಂಚ ಮತ್ತ ತಿದ್ದುಪಡಿ ಆದಂತ ಐಕ್ಯತೆ ನಮ್ಮ ದೈವಾರದಲ್ಲ ಹೋನುಂಡು ಮಾತ ತತ್ವದ ಬಂದ್ರೆ ಕೆಲವೊಂದು ವಿಷಯಗಳು ಮಾತ್ರ ಸ್ವಲ್ಪ ತತ್ವದೊಂದು ಬೊಕ್ಕ ನೇಮ ಕಟ್ಟಲ ಮಾತ ಚಾಕ್ರದಾಕಲು ಅಲ್ಪ ನೇಮದ ಕೆಲಸ ಮಂತೊಳ್ಳೇದು ಈ ರಾಜ್ಯ ದೇವದ ಬಂಡಾರ ಜಪ್ಪನಂಡ ಬಂಡಾರ ಅಲ್ಪ ಗುತ್ತೂರು ಜಪ್ಪನಾಗ ಗುತ್ತುದಾರು ಅತನ ಭಟ್ರು ಒಂಜಿ ರಡ್ಡು ಆತರ ಪ್ರಾರ್ಥನೆ ಮಾಡ್ತದ್ದು ಗ್ರಾಮ ಲೆತ್ತ ಮಾನಿ ಚೆಲ್ಲು ಬಂಡಾರ ಜಪ್ಪದು ಮಾನಿ ಚೆಲ್ಲು ಬಂಡಾರ ಜತ್ತದು ಕೊಡಿಯಾಡಕ್ಕೆ ಬರ್ತದೆ ಅಲ್ಪ ದುಂಪದ ಬಲ ಬಂದು ದುಂಪಗು ಹರ್ಸೂರು ಜತ್ತನಂಚಿನ ಬಾಲ್ ಬಂಡರು ಪರಿಣಾಮಡು ಕೊಂಡು ಕೀರ್ತಿ ಬಂದದ್ದು ಕೀರ್ತೊಂದು ಹೆಚ್ಚಿನ ಕ್ರಮ ಇರ್ತದೆ ಇತ್ತೆ ಈ ಮಾನಚಿಲ್ ಶುರುವಾಗಿ ನಡೆದವರ ಮಾತ ಕೊಟ್ಲ ಮಾನಚಿಲ್ಲು ಇದೇ ಓಡಿ ಒಟ್ಟಂದ ಮಸ್ತ್ ಪೂರ ಮಾನಚಿಲ್ಲೆ ಕೆಲಸ ಆವೊಂದುಂಡು ನನಗೆ ಈ ನೇಮ ಕಟ್ಟವು ಪನ್ಪುಳಂಚಿನ ವಿಷಯ ಅವು ಮಾನಚಿಲ್ಲು ಜಾಸ್ತಿ ಆಗಿರೋದು ಅದು ಜನಕ್ಕುಳಿತೆ ಹೆಚ್ಚಿನ ಹಾಕಲು ಮಾನಚಿಲ್ಲು ಬಗ್ಗೊಂಡು ವಾಲೊಂದು ಖರ್ಚು ಕಮ್ಮಿ ಆಪಣತ್ತ ಬಂದದ್ದು ದೈವದ ಕಟ್ಲೆ ಎಂಚಿನ ಬಂದ ದೈವ ಪನ್ಪುಡು ಬಲಿ ನರ್ತನ ಸೇವೆ ಅಂದ್ರೆ ದೇವರಿಗೆ ರಥೋತ್ಸವ ಸೇವೆ ಅಂತ ಪ್ರಿಯವಾದ ಸೇವೆಗೆ ದೈವಲಿಗೆ ಮಾತ್ರ ಬಲಿ ನರ್ತನ ಸೇವೆ ಬಲಿ ನರ್ತನ ಸೇವೆ ಬಲಿ ಕಟ್ಟದ ಬಲಿ ನರ್ತನ ಸೇವೆ ಪರಿಪೂರ್ಣತ ಸೇವೆ ಐತಿ ಐದುಕ್ಕದ ಸೇವೆ ಇದ್ದಿ ನಾಗಗೆಂಚ ನಾಗಮಂಡಲ ಸೇವೆ ಇಷ್ಟವಾಯವ ಅಂಚನೆ ದೇವರು ಬಲಿ ನರ್ತನ ಸೇವೆ ಬಂದು ದೈವಾರದ ಎರಡು ಪದ್ಧತಿ ಕ್ರಮ ತತ್ವೊಂದು ಬರ್ಪಡಿನ ಅಭಿಪ್ರಾಯ ಉಂಟು ಐಟ್ ಮಾತ ತತ್ವೊಂದು ಮನೆ ಕೆಲವು ಕೊಡ್ಡು ದುಂಬುಡೆಂಚ ಕ್ರಮ ಆವೊಂದುಂಡು ಅವೇ ಕ್ರಮ ಆವೊಂದುಂಡು ಉದಾಹರಣೆಗೆ ಇಂಕಲ ಊರುಡು ಇಂಕಲ ಪೆರೆಜೆ ಗ್ರಾಮಡು ಇಂಕಲ ಗುಡ್ಡ ಚಾಮುಂಡಿ ಬರ್ಪಡಿನ ಸಾರತೊಂಜಿ ಪಾಲದ ರಾಜನ ದೈವ ಅವು ದುಂಬುದೆಂಚ ಕ್ರಮ ಆವೊಂದುಂಡು ಇತ್ತೆಲ್ಲ ಅವೇ ಕ್ರಮ ಆವೊಂದುಂಡು ಗುತ್ತುದು ಬಂಡರ ಜತ್ತದು ಅಕ್ಲ ಚಾಕ್ರಿ ವರ್ಗದ ಅಕ್ಲ ಅವೇ ಕುರುಡೆ ಅವನೊಂದು ಮಲ್ಪವನ ಅಕ್ಲ ಅವೇ ರೀತಿ ಮಾಡ್ತೊಳ್ಳೇದು ಚಾಕ್ರದ ಅಕ್ಲ 14 ವರ್ಗದ ಅಕ್ಲ ಅವೇ ರೀತಿ ಮಾಡ್ತೊಳ್ಳೇದು ಅಂಡ ಮಾತ ಸರಿ ಆತನು ಮುಪ್ಪತ್ತರ ಹತ್ರ ಪಂಡದು ನಾಂದು ಕೊಟ್ಟು ಸರಿ ಆತನು ಪಂಡ ಕೆಲವು ಕೊಟ್ಟು ಅವು ಅಜ ತತ್ವನೊಂದು ಐನು ಅಜ ತತ್ವ ಎಂಚ ತತ್ವ ಪಂಡ ಎಂಕುಲು ಕಟ್ನಕ್ಲು ಎಟ್ಲ ಕೆಲವು ತತ್ವಂಡು ಮಲ್ಪವನಕ್ಲ ತತ್ವಂಡು ಬುಕ್ಕ ಆಯ್ತು ಚಾಕರಿಗೆ ಸಂಬಂಧಪಟ್ಟನಕ್ಲು ತತ್ವಂಡು ಮಲ್ಪವನಕ್ಲ ಎಂಚ ತತ್ವ ಪಂಡ ಸಮಯ ಪಾಲನೆ ಇತ್ತು ಹೊರ್ತು ಕಟ್ಟೋಡು ಇತ್ತು ಹೊರ್ತು ಬಿರಿಯೋಡು ಎಂದು ಬಂದದು ಅಂದ್ರೆ ಈ ಸಮಯನ ಕಟ್ಟುನಕ್ಲೆ ಕೊರಿಯಾದಿತ್ತರಂಡ ಐಟು 1 ಗಂಟೆಲು ಒಂಜಿ ಕಲುಟಿ ನೇಮ ಕಟ್ಟದು ಬಿರಿಯೋಡು ಪಂಡ ಆಯರ ಸಾಧ್ಯ ಇದ್ದಿ ಐಟು ಪೂರ್ತಿ 14 ಗಂಟೆ ಮಲ್ಪರ ಆಪುಜಿ ದೈವದ ಕ್ರಮ ಇತ್ತುಂಡು ಆತ್ಮ ಮಲ್ಪಲೆಂದು ಪನ್ಪುನಂಚಿನ ವಿಷಯ ಪಂಡ ಇತ್ತು ಆ ಕ್ರಮ ಉಟ್ಟಾಯ ಉಂಡು ಬೊಕ್ಕ ಎಂಕುಲೆಟ್ ಕಟ್ಟುನಿಟ್ಲಂಚನೆ ಕೆಲವು ಎಂಕುಲೆಟ್ ಬಣ್ಣಗಾರಿಕೆ ಇಟ್ಲಂಚನೆ ರಡ್ಡು ವಿಧ ಉಂಡು ಒಂಜಿ ಕಪ್ಪು ವರ್ಣದ ದೈವಲು ಒಂಜಿ ಕೆಂಪು ವರ್ಣದ ದೈವಲು ಉಂಡು ಕೆಂಪು ವರ್ಣದ ದೈವಲು ಪಂಡ ಅರ್ಧಲ ಪಾಟ್ನವು ಕಪ್ಪು ವರ್ಣದ ದೈವಲು ಪಂಡ ಈ ಕಲ್ಲುಟ್ಟಿ ಮಂತ್ರದೇವತೆ ಕೊರಗಜ್ಜಿ ಇತ್ಯಾದಿ ನೇಮುಡು ಬೊಕ್ಕ ಬಣ್ಣಗಾರಿಕೆ ಇಡ್ಲಂಚನೆ ದೈವಗೂ ಭಯಭಕ್ತಿ ಪುಟ್ಟನಂಚಿನ ಬಣ್ಣಗಾರಿಕೆ ಮತ್ತು ದುಂಬು ಪಾಡಂತೀರಿ ಇತ್ತ ಬಂದ ಈ ಆಟದ ಹಾಕಲ ತೂದು ಕೆಲವು ಈ ಡ್ಯಾನ್ಸ್ ದಾಖಲ ತೂದು ಮತ್ತು ಐನು ಹೋಲಿಕೆ ಮಾಡ್ತದೆ ದೈವದನೇ ಬಂದಿಪ್ಪುಡು ಇದು ಯಾಕೊಂಬಂದು ಅವೇ ಪಾಂಡ ಕೊರ್ಲು ಐನು ಕೂಡ ಆಟದ ಸ್ಟೈಲ್ ಕೊಡ್ತಿಂತ ಆಟಗಳು ನೆಕ್ಲಿ ವ್ಯತ್ಯಾಸ ಇದ್ದಂಗ ಅಂಚಿನ ಹಾಕೊಂಡು ಐನು ಉಂತವಡು ಹೆಂಚಿನ ಬಂದ ನಮ್ಮ ಏನು ತಿರಿ ಒಂದು ವಾ ದೈವಗೂ ವಾ ಬಣ್ಣಗಾರಿಕೆ ಮಾಡ್ಕೊಂಡು ವೇಷಭೂಷಣ ಅಂಚೇನೆ ಸಿರಿಯೇ ದೈವದಲ್ಲಿ ಪ್ರಧಾನ ಸಿರಿ ಅನಿ ಕುಟುದ ಆಯ್ತಾ ಸಿರಿ ಕುಟುದ ಸಿಂಗಾರ ಅನ್ನೋ ಪಾತ್ರ ಒಂದು ಅದೇ ಸಿರಿಯೇ ಪ್ರಧಾನ ಬೊಕ್ಕ ಕಲ್ಲುಟ್ಟಿಗೆ ಮಾತ್ರ ಸೀರೆ ಮಾತ್ರ ಪಾಡುವೇರಿ ಕಲ್ಲುಟ್ಟಿ ಮಂತ್ರ ದೇವತೆಗೆ ಕೊರತಿ ಮೈಯೊಂತಿ ಇದಕ್ಕೆ ಮಾತ್ರ ಸೀರೆ ಪಾಡುವೇರಿ ಅಂಚ ಆಯ್ತ ಸೀರೆ ಪಾಡು ಇಟ್ಲಂಚನೆ ಒಂಜಿ ನಾವು ಕಣ್ಣಕ್ಕೆ ತೂಪುನಂಚಿನ ದುತ್ತಾಯ್ತ ಮಂತ್ರ ಕೊರ್ಲು ಕೆಲವು ಅಸಹ್ಯ ಕುಂಡು ಉದ್ದ ನಾಲಾಯ್ದು ಪೋಣವು ಬೊಕ್ಕ ನಾವು ನರ್ತ ಪೋಂಡಾಗ ಕುಂಟು ತಿತ್ತರಿ ಒಯ್ತೊಂದು ಹೋಗು ನಾವು ಅಂಚ ದೈವಕ್ಕೆ ನಾವು ಭಕ್ತಿ ಭಾವ ಕೊಟ್ಟನಂಚಿನ ರೂಪುರೇಖೆನೆ ಕೊರ್ನಂದ ಕೊರ್ಲು ಇತ್ತ ಸಾಮಾಜಿಕ ಜಾಲತಾಣಡು ದೈವಗೂ ಮುಖವಾರ್ಣಿಕೆಡು ಒಂದು ವ್ಯತ್ಯಾಸ ಉಂಟಾಗ ಬೊಕ್ಕ ನಿಜ ಉಂಡು
ಮುಖವರ್ಣಿಕೆಡು ಚಿತ್ರನೇ ಬಣ್ಣಗಾರಿಕೆ ಪಾಡೋದು ಉಂಟು. ಬುಕ್ಕ ಈ ದೈವಾರಾಧನೆ ಪನ್ಪುನವು ಲಿಖಿತ ಮುಖಾಂತರ ಓಲ್ನೆಂಚಿ ಆಧಾರ ಪಂಡ ಬಾಯಿದ್ದು ಬತ್ತನಂಚಿನ ಆಧಾರ ಬುಕ್ಕ ಇದುವೇ ಕ್ರಮ ಸಿದ್ಧಾಂತ ಈ ಸಂವಿಧಾನ ಸಿದ್ಧಾಂತ ಎಂಚು ಅಂಚಿಂತನ ಸಿದ್ಧಾಂತ ಬರವಣಿಗೆ ಮನ್ಪುನಂಚಿನ ವಿಷಯ ಇಜ್ಜಿ ಹಿರಿಯಾಕುಲು ಪನ್ನೊಂದು ಬತ್ತನೇನೆ ಐನು ಕಿರಿಯಾಕುಲು ಮಂತೊಂದು ಬರ್ತನೆ ಹಿರಿಯಾಕುಲು ಇಂಚ ಪಂಡ ಬಣ್ಣಗಾರಿಕೆ ಇಡ್ಲಂತೇನೆ ಅವು ಭಯಂಕರ ಅಂತ ತೋಜರವಲ್ಲಿ ಭಯ ಬತ್ತಂಚಿನ ಬಣ್ಣಗಾರಿಕೆ ಮಂತೊಂತೇವೆ ಇತ್ತೆಂಚಿನ ಪಂಡ ಅವು ಸರಿ ಉಲ್ಟಾಗ್ತದೆ. ಈ ಭಯಂಕರ ತೋಜಿನಂಚಿನ ಬಣ್ಣಗಾರಿಕೆ ಮಾಡಬೇಕು. ನಾಲಾಯಿ ಉದ್ದ ಕಣ್ಣು ಓಲಲ್ಲ ಮುಂಡೋಡಿತ್ತಿನ ಮೋಡಿಡಿತ್ತಿನ ಸರಿ ಇತ್ತಿನ ಕಣ್ಣು ಮುಂಡೋಡು ಬರೆಪಣಂಚಿನ ಮಂತೊಂದು ವಿಕೃತ ಬಣ್ಣಗಳು ಮಾತಾಡೋದು ದೀಪನ ಎಲ್ಲ ನಿಸಿಕೆಂಚಿನ ಬಂದ ಈ ವಿಕೃತ ಬಣ್ಣ ಪೋಡಿಗೆ ಬುಕ್ಕ ಅಲಕಡು ಬೂರ್ನಂಚಿನ ಆವನ ಬೇಕನೆ ನಮ್ಮ ಒಂದು ದೈವ ತೂನಾಗ ಭಕ್ತಿ ಭಾವ ಭಯ ಪುಟ್ನಂಚಿನ ಬಣ್ಣಗಾರಿಕೆ ಮಂತೊಂದು ಬರ್ತಾನೆ ಇತ್ತನ ಪೊರ್ಲು ಇಂದು ಹಿರಿಯಾಕಲು ಮಂತೊಂದು ಇದ್ದೀರಿ ಇತ್ತೆ ಈ ಐದು ವ್ಯತ್ಯಾಸ ಅವನೊಂದು ಐನು ಮನ್ಪುನಾಗ್ಲಿಕ್ಕೆ ವ್ಯತ್ಯಾಸ ಮಂತೊಂದು ಅವು ಏನು ಮಂತೊಂದು ಇನ್ನು ಸರಿ ನನ್ನ ಮಿತ್ತು ಮಂತೊಂಡ ಪೊರ್ಲು ನಾವು ನಮ್ಮ ಈ ತುಳು ಸಂಸ್ಕೃತಿ ದೈವಾರಾಧನೆ ಪೊರ್ಲು ಒರಿವು ಮನ್ಪುನಂಚಿನ ಅನಿಸಿಕೆ. ನೇಮ ಕಟ್ಟನಂಚಿನ ಕೊರ್ತುಡು ದುಂಬುದ ಕಾಲಡು ಮಜೀರಿ ಬಂಡ ಅರಿ ಒಣ ಅರಿ ಇರ್ತದೆ ಸಂಬಳದಿದ್ದಲ್ಲಿ ದುಡ್ಡು ದರು ಕೊಡಿದ್ದಲ್ಲಿ ಅರಿದು ಕಿತ್ತೆ ದುಡ್ಡು ಸಂಭಾವನೆ ಬರ್ತದೆ ಆಂಡ ಸಂಭಾವನೆ ಅಂಡ ಎಂಕುಲು ನೇಮ ಕಟ್ಟಲಿಕ್ಕೆ ಆತು ಕೂರ್ಲಿ ಈತು ಕೂರ್ಲಿ ಎಂದು ಮನೆಯಂತಿ ಅವರ ಅಂಡ ದೈವ ಚಾಕರಿ ಮಾಡ್ತು ನಾವು ಬುಕ್ಕಗಳಿಗೆ ಪೂಪನ ಗಾಡಿದ ಅಥವಾ ಗ್ಲೂಟಿಗೆ ಬತ್ತನ ಬೆರಿಸದ ಹಾಕ್ಲಿ ಕೂಡುದ್ರಿಂದ ಮಲ್ಲ ಸಂಭಾವನೆದಲ್ಲ ಇಜ್ಜಿ ಬುಕ್ಕ ಬಾರಿ ಬೇಜಾರು ಸಂಗತಿ ಇಂಜಿನ ಬಂಡ ಎಂಕುಲು ಎಲ್ಲಿರ್ದೆ ಪ್ರಾಯ ಪೋಯಿನಟ್ಟ ಎಂಕುಲಿಗೆ ಆರೋಗ್ಯ ಇತ್ತನಾಟೆ ಮುಟ್ಟ ಎಂಕುಲ ಹಿರಿಯ ಹಾಕಲು ಅಂಚೇನೆ ಪಪ್ಪಲ ಅಂಚೇನೆ ಚಿಕ್ಕಪ್ಪನ ಹಾಕಲು ಅಂಚೇನೆ ಚಾಕರಿ ಬಂತೀರಿ ಚಾಕರಿ ಬಂತೆಲ್ಲ ಎಡ್ಡೆ ಪುದಾರ್ಡು ಮತ್ತ ನೇಮ ಕಟ್ಟುತ್ತೀರಿ ಪುದಾರ್ಲಿತ್ತು ಹಾಕ್ಲಿಗೆ ಕಡೆಗೆ ದೈವದ ಚಾಕರಿ ಬಂದ ಆರೋಗ್ಯ ಕುಂದು ನಾಪು ಹೊರ್ತುಗು ಏರ್ ಲೈಕ್ ಅಕ್ಲಿಗೆ ಚಾಕರಿ ದೈವ ಚಾಕರಿ ಮಂತು ಬರ್ತಾರೆ ಹೇಗಿದೆ ಕೊರ್ಕ ತೂಕ ಮಾಡ್ಬೇಕು ಬಂದಕ್ಲೆ ಏರ್ಲೆಜ್ಜಿ ಮುಖ ಎಂಕ್ಲಿಗೆ ರಾಜೇಂದ್ರ ದೇವ ಕಟ್ಟಲಿಕ್ಕೆ ಎಂಕ್ಲಿಗೆ ಉಂಬೋಳಿದ್ದಿತ್ತಂడి ಅದು ಉಂಬುಲ್ನ ಜಾಗ ಉಂಡು ಬಂಪಗೆ ಇದಕ್ಕೆ ಉಂಬೋಳಿತ್ತೆ ಡಿಕ್ಲರೇಷನ್ ಆಗಿದ್ದಕ್ಕ ಉಂಬೋಲ್ನ ಎಂಕ್ಲಿಗೆ ಏರ್ ವೇಲ ಮಲ್ತೇನ ಉಳುವವನೆ ಒಳಗಡ್ಡ ಕಾರಣ ಗೊತ್ತಕ್ಕ ಉಂಬುಲ್ಲ ಅಕಲ ಪಾಲ್ಗೆ ಹೋಗ್ತದೆ ಅದೇ ಪುನಗ ನನ ಎನ್ನ ಆಲೋಚನೆ ನನ ದುಂಬುಕು ನೇಮ ಕಟ್ಟನಗಳಿಗೆ ಪ್ರಾಯ ಐತೆ ಎಂಕ್ಲಿಗೆ ಪ್ರಾಯ ಅಂಚಿನ ಗುರ್ತುಗು ಸರ್ಕಾರದ ಜಾಯ್ತಲ್ಲ ಸವಲತ್ತು ಒಂಜಿ ಪೆನ್ಷನ್ ಕೂಡ ಅತ್ತರಂಡ ಒಂಜಿ ಇಂಚಿನ ದೈವ ಚಾಕರಿ ಮಂತ್ರಿಕ್ಕೆ ಒಂಜಿ ಕೊರ್ಪಣೆ ಬಂದದ್ದು ಒಂಜಿ ತುಳುಸ್ ಅಕಾಡೆಮಿ ಇದೆ ಅತ್ತರಂಡ ನಮ್ಮ ಓದಿದೆ ಮತ್ತು ಸರ್ಕಾರದ ವತಿಯ ಅಕಾಡೆಮಿ ಬರ್ತಲ್ಲ ದೀಪನಾಗ ನೆಟ್ಟು ಕೆಲವು ಮಸ್ತ್ ಈ ದೈವಾರದ ಕುರುಮಣಕ್ಕೆ ಉಳ್ಳೀರಿ ನಿನ್ನ ಮಾತ ಸೇರಿದು ನಿನ್ನ ಗಮನ ಕೊಡ್ತದೆ ಎಡ್ಡೆಂಜಿ ಕಲಾವಿದ್ಯೆ ಎಡ್ಡೆಂಜಿ ನೇಮ ಕೊಟ್ಟನಾಯಿ ಆಗಿತ್ತ ಆರೋಗ್ಯದ ಕುಂದುವರ್ಕ ಆಗ್ತದೆ ದೀಪನ ಗಾಯನ ಒಂಜಿ ನಿತ್ಯದ ದಿನಚರಿಗೆ ಬೋಡಪ್ಪನ ಐನ ಖರ್ಚಿನ ಒಂಜಿ ಇಂಚಿನ ಸಂಸ್ಥೆದ ಮುಖಾಂತರ ಕೊರ್ಕಾದು ಬಂದು ಕೊರದಿತ್ತಂಡ ಕಲಾವಿದರಿಗೆಲ್ಲ ಎಡ್ಡೆ ಬೊಕ್ಕ ದೈವಾಗ ಆ ಕಟ್ನಾಯಗಳು ಒಂಜಿ ಎಡ್ಡೆ ದೇ ಪಂಡ ಸಂಭಾವನೆಗೆ ಬಯಕನಕ್ಲತ್ತು ದೈವ ಚಾಕರಿ ಪಂಡದು ಮಂತು ಬರ್ತು ನಾವು ದೈವ ಅವನಿಂಚ ಅಂಡ ಎಂಕ್ಲಿಗೆ ಉಂಗುಷ್ಟೋಡು ಮತ್ತನ ನೆತ್ತಿ ಮುಟ್ಟೆ ಎಂಕುಲು 14 ಕಟ್ಟಬಾರ್ದು ಎಂಕ್ಲಿಗೆ ಆತು ಕೊರ್ಪೇರಿ ಈತು ಕೊರ್ಪೇರಿ ಮಲ್ಪನ ಉದ್ದೇಶ ಎಂಕುಲು ಮಲ್ಪನ ಚಾಕರಿ ಆಯ್ತು ದೇವಿಗೂ ಸಂದೋಡು ಬೊಕ್ಕ ಇಲ್ಲೇರು ನೇಮ ಕೊಡ್ತಾರೆ ಅಕ್ಕಲು ಎಡ್ಡೆ ಅವಳು ಮಲ್ಪನ ಉದ್ದೇಶ ಮಾತ ದೈವ ಚಾಕರಿ ಹಾಕಲ್ಲ ಕೆಲಸ ಮಲ್ಪನೆ ಪುನಗ ಫಲ ಅಪೇಕ್ಷೆ ದೀವಂದೇ ಮಲ್ಪನ ಕೆಲಸಗೂ ಏನು ಕೆಲಸ ಮಲ್ಪಬೇಡ ಆಕುಲ ಇನ್ನು ಗುರುತಿಸದು ಆ ಸಂಭಾವನೆ ಮಲ್ಕೊಡು ಕೊರುಡು ನನ್ನದು ನಾನು ದುಂಬುಗೆ ಇಟ್ಟ ಕೊದ್ದಿತ್ತು ನಾನು ದುಂಬುಗಾಲ ಅಂತಿತ್ತು ನಾವು ಕೆಲಸ ಆವಾರ್ಡ್ ಬಂದದ್ದು ಎನ್ನಲ್ಲಿ ಆಸೆ. ದೈವನು ನಮ್ಮನಕ್ಲಿಲ್ಲ ಬುಕ್ಕ ದೈವನು ಮಲ್ಪವನಕ್ಲಿಗಲ್ಲ ಎಲ್ಲರದ್ದು ಪಾತ್ಯರ ಈ ದೈವ ಅನ್ಪು ನಾವು ತುರುನಾಡು ವಾ ಕಾಲುಡು ಉಂಡಾತದ ಮಲ್ಪ ನಾವು ನಿಕ್ ಇಜ್ಜಿ ಹಿರಿಯಾಕಲ್ಲ ಕಾಲುಡು ಬಂತು ನಾವು ಬುಕ್ಕ ಏರು ಭಯ ಭಕ್ತಿರು ದೈವನ ನಂಬುವೇನ ದೈವನು ಆ ಸೇವೆ ಕೊಡ್ಪೇನ
ಆಕಲಿಗೆ ಹೂವುಲ ಇಜ್ಜಿಂದು ಮಲ್ತನ ಇಜ್ಜಿ ದಾಯ ಪಂಡ ಹೂವೆ ಒಂಜಿ ನಮ್ಮ ಸೀಕ್ ಮರ್ದಿದ್ದೆ ಅಂಚಿನ ಸೀಕ್ ಬರ್ತನಲ್ಲ ದೇವುಡ ಅರಿಕೆ ಮಂತನಂದ ಅವು ಗುಣಮುಖಾಯನ ಎತ್ತೋ ಜಾಕುಲು ಇದು ಇತಿಹಾಸ ಉಂಟು ಏತ ಮಲ್ಲ ಕೋರ್ಟ್ ಉಲ್ಲ ತೀರ್ಮಾನವಂಚಿನ ಒಂದು ಕೇಸ್ ಇತ್ತನಂದ ಅವು ದೈವದ ನೈಟ್ಬೋದು ಅರಿಕೆ ಮಂತ್ರ ಅಲ್ಪ ಅವು ಸರಿಯಾದ ಅರಿಕೆ ಅಲ್ಪ ದೈವ ಅನುಗ್ರಹ ಮಂತ್ರ ಕಾಪಾಡುವುದು ಅವಕ್ಕೆ ತೀರ್ಮಾನ ಬರ್ತನ ಇತಿಹಾಸಗಳು ಮಸ್ತ್ ಉಂಟು ಇದೇ ಪನಕ ದೈವ ನಮ್ಮನಕ್ಕಿಲ್ಲ ದೈವ ಮಲ್ಪ ಕುರುಪನಕ್ಕಿಲ್ಲ ಹಿರಿಯಾಕುಲು ಇಂಚ ಕಟ್ಟುಪಾಡು ಮಂತೊ ಬರ್ತೀರ ಆ ಕಟ್ಟು ಪ್ರಕಾರವಾದ ಅವು ದೈವಗೂ ಸಂದೋಡು ಮಲ್ಪೆಂಚಿನ ಭಕ್ತಿಡು ಬಾವಡು ಐನ ಸಮರ್ಪಣೆ ಮತ್ತು ಚಾಕರಿ ಮಲ್ಪಾಯಿರ್ತಾರಲ್ಲ ಆ ಜಾಗ ಬೆಳಗು ಕುಟುಂಬ ಅಭಿವೃದ್ಧಿ ಅವು ಈ ನಮ್ಮ ತುಳುನಾಡು ನನಾತ್ 100,000 ಕಾಲ ಮುಟ್ಟಲ ಈ ದೈವಾರದ ಒರಿಯು ಮಲ್ಪಂಚಿನ ಎನ್ನಾದ ಪಾಕ ಈ ಗಗ್ಗರ ಪದ್ದಾಜಿ ಕಟ್ಲೆ ಅಂದು ಒಂದು ಆಕಲೆ ವಿಡಿಯೋ ಮಲ್ತದ್ದು ಐನೆ ಕ್ಯಾಸರ್ ಮಲ್ತದ್ದು ಮಾರ್ದು ದುಡ್ಡು ಸಂಪಾದನೆ ಮಾಡ್ತಿನ ಉದ್ದೇಶ ಆಗ್ತಿ ಅಕ್ಕುಲ್ಲ ಅಕ್ಕಲ ಕುಟುಂಬದ ದೈವ ದೇವಿಯರು ನಮ್ಮನ ಹಾಕುದು ಇದೇ ಪಲಗಿ ನಮ್ಮ ದೈವಾರಾಧನೆ ಮತ್ತು ಎಂಚ ಮಾತಾವನುಂದ ಐನೆ ಇಡೀ ಲೋಕಕ್ಕೆ ತೀರ್ಪವನಂಚಿನ ಕೆಲಸ ಕಾರ್ಯ ಮಂತ್ರಲ್ಲಿ ಒಂದು ಎಡ್ಡೆ ಕೆಲಸ ಕಾರ್ಯ ದಯಪಂಡ ಅಕ್ಕಲು ಅಕ್ಕಲ ಕುಟುಂಬದ ನಮ್ಮೊಂದುಲ್ಲೇರಿ ಅದು ಅಕ್ಕಲ ಕುಟುಂಬದ ದೈವ ನಮ್ಮೊಂದು ಬಾಕಿದ ದೈವದೆಲ್ಲ ಮಂತ್ ಐನೆ ವಿಡಿಯೋ ಮಂತೊಂದು ಐನೆ ನೆಟ್ ಮೊಬೈಲ್ ಮಾಧ್ಯಮ ವಾಟ್ಸಪ್ ಫೇಸ್ಬುಕ್ ಪಾಡೋದಲ್ಲಿ ಒಂದು ಕೊರ್ಲುದ ಕೆಲಸ ಇಂಜಿ ಸಮರ್ಪಕವಾದ ಊರು ಮತ್ತು ನೇಮವೊಂದ ಓ ಮತ್ತು ಕಟ್ಲೆ ಉಂಡ ಐನು ಮಾತ ನಮ್ಮ ತುಳುನಾಡಿಗತ್ತಂತೆ ಇಡೀ ಏರೆಗೆ ತೂಪುನಲ್ಲ ತೋಜಿಪಾವಣಂಚಿನ ಕೆಲಸ ಕಾರ್ಯ ಮಂತೊಂದು ಎಡ್ಡೆ ಕೆಲಸ ನೆಕ್ ದೈವದೇವರ ಅನುಗ್ರಹ ಹಾಕ್ಲಿ ಕೊರಡು ಅಂಚನೆ ಅಕ್ಕಲ ನಮ್ಮೊಂದು ಬರ್ತನ ದೈವದೇವರ ಅನುಗ್ರಹ ಕೊರಡು ನೆಕ್ ನನಾತ್ ಜನ ಆಕ್ಲಿಗೆ ಬೆರಿಸ ಇಪ್ಪಾಡು ಅಂಚನೆ ಎಂಕಲ್ಲೊಂದು ತರವಾಡದ ಇಲ್ಲಲ್ಲ ಈ ವಿಡಿಯೋ ಮಂತದಲ್ಲಿ ಎಂಕುಲು ನಮ್ಮೊಂದು ಬರ್ತನ ತರವಾಡದ ಇವಲ್ಲ ಅದಕ್ಕೆ ಅನುಗ್ರಹ ಕೊರಡು ಅಕ್ಕಲ್ಲ ಹೂ ಎಂಚ ಮಲ್ಪೋಡು ಪಲ್ಪಂಚಿನ ಒಂಜಿ ಕನಸು ಈ ಕೆಲಸ ಕಾರ್ಯ ಜೊತೆದೇರ ಈ ಕೆಲಸ ಕಾರ್ಯ ಎಡ್ಡೆ ಮಲ್ಪಾಡು ನೆಟ್ಟಿಲ್ಲ ಅಕ್ಕಲು ಅತ್ತನ ಅಕ್ಕಲ ಕುಟುಂಬ ಸಮೇತ ಇರಾದು ಎಡ್ಡೆ ರೀತಿಯ ಆ ಬದುಕಿನ ಭಾವನಂಚಿನ ಶಕ್ತಿ ನಮ್ಮ ತುಳುನಾಡು ದೈವಗಳು ಕೊರಡು ಕಂಡು